ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತೆಲ್ಲ ರೇಷ್ಮಾ ರಜನೀಶ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂದು ಎನ್ನ ಫಸ್ಟ್ ಒಂದು ಲಾಗ್ ವಿಡಿಯೋ ಯಾನ್ ಎನ್ನ ಪುದರ್ ರೇಷ್ಮಾ ಯಾನ್ ಇತ್ತೆ ಸದ್ಯಗೂ ಜರ್ಮನಿಡುಲ್ಲೆ ನಿಗ್ಲಿಂಕ್ ಮಸ್ತ್ ಸಪೋರ್ಟ್ ಮಲ್ತಂಡ ಯಾನ್ ಮುಲ್ಪದ ವೀಡಿಯೋ ಮಸ್ತ್ ಪಾಡ್ವೆ ಎನ್ನ ಡೈಲಿ ರೊಟೀನ್ ಪಾಡ್ವೆ ಬೊಕ ಮುಲ್ಪದ ಇಲ್ಲೆ ಎಂಚೆಪ್ಪುಂಡು ಬೊಕ ಪಿದೈ ಓಡಂಡ ಇಂಕ್ಲ ತಿರ್ಗ್ಯರ ಪೋದಿತ್ತನ ಅಲ್ಪದ ವೀಡಿಯೋ ಪಾಡ್ವೆ ಬೊಕ ಮುಲ್ಪ ಪೂರ ಫೆಸ್ಟಿವಲ್ ಜಾತ್ರೆದಲ್ಲಿ ಕಡೆ ಪ್ರಾಪುಂಡು ಈ ಅರೆಗಲಡ್ ಮಾತ್ರ ಆಪುಂಡು ಅಂಚಿನ ವೀಡಿಯೋ ಪುರ ಏನು ಪಾಡ್ವೆ ಅಪ್ಪ ನಿಗ್ಲೆ ಗೊತ್ತಾಪುಂಡು ಮುಲ್ಪ ಲೈಫ್ ಸ್ಟೈಲ್ ಎಂಚುಂಡು ಅಂಚ ಪುರ ಒಂದು ಇನ್ನ ಫಸ್ಟ್ ಈ ವೀಡಿಯೋ ಎಂಕ್ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇನಿ ಆ್ಯಕ್ಚುಲಿ ಮಂಗಳವಾರ ಯಾನ ಶಾಪ್ ಪೂರ ಪೋದು ಬತ್ತೆ ಸೂಪರ್ ಮಾರ್ಕೆಟ್ಗೆ ನಾನು ರೈತ ವೀಡಿಯೋ ಮಲ್ಪೆ ಇತ್ತ ಇಲ್ಲಿ ಪೂರ ಕ್ಲೀನ್ ಆಂಡ್ ಅಡಿತದ ಬ್ರಾಂಡ್ ಮತ್ತು ಮೂಲೆಯನ್ನು ಇಡ್ಲಿಗೆ ಅರಿ ಪಡ್ದೆ ಮೂಲು ಅರಿ ಮೂಲು ಉರ್ದು ಮೂಲ ಬೊಕ ಒಂತೆ ಮೆಂತೆ ಪಡ್ದೆ ಮೂಲು ಗಂಜಿ ಉಂಡು ಐಕೊಂತೆ ಗಂಜಿ ಮಿಕ್ಸ್ ಮನ್ಪಿರತ್ತೆ ಬಜಿಲ್ಲ ಗಂಜಿಲ್ಲ ಅಂಚ ಇತ್ತ ಕಡೆ ಓಡು ಬೊಕ್ಕ ಮಧ್ಯಾಹ್ನ ಗಿನಿ ಏನು ಅಡಿಗೆ ದಾಲ ಮಲ್ತೊಂದಿಜ್ಜಿ ಬೊಲ್ಪುಗೆ ಮಲ್ತದೆ ಒಂದು ಉಪ್ಪಿಟ್ಟುಂಡು ಬೊಲ್ಪುಗೆ ಮಲ್ತನ ಬೊಕ್ಕ ಮುಲ್ಪ ಒಂದು ಪಲಾವ್ ಉಂಡು ಅವು ಹಸ್ಬೆಂಡ್ಗ್ಲ ಮಗಕ್ಲ ಸ್ಕೂಲ್ಗೂ ಆಫೀಸ್ಗಾರೆ ಕೊರಿಯರ ಬ್ರೇಕ್ಫಾಸ್ಟ್ಗೆ ಉಪ್ಪಿಟ್ಟು ಮಲ್ತಿದ್ದೆ ಮಧ್ಯಾಹ್ನಕ್ಕೆ ಒಂದು ಪಲಾವ್ ಮಲ್ತೆ ಅವೇ ಉಂಡು ಐನೆ ಬೊಕ್ಕ ದಾದಂಡ ಪಲ್ಯದಲ್ಲಿ ಕನೆ ಮಲ್ತೊನ್ನಿ ಅತ್ತೆ ಇತ್ತೆ ನಮ್ಮ ಗ್ರೈಂಡ್ ಮನ್ಪುಗ ಅರೆ ಇಪ್ಪರ ಕಡೆ ಕದ ಎಂಡ ಬಂದ ಬರ್ಪುಜಿ ಮುಲ್ಪ ಆತೊಂಜಿ ಎಡ್ಡ ಅರ್ಪುಜಿ ಏನು ಏಪಲ ರಾಗಿ ಪಾಡ್ವೆ ಇಡೀ ರಾಗಿ ಅಪ್ಪ ಸೋಕಾಪುಂಡು ದಂಡ ರಾಗಿ ಮಸ್ತ್ ಹೆಲ್ತಿ ಅತಿ ಅಪ್ಪ ಅರಿ ಒಂತೆ ಕಮ್ಮಿ ಪಡ್ವೆ ರಾಗಿ ಜಾಸ್ತಿ ಪಡ್ವೆ ಹೆಲ್ತ್ ಗೆಡ್ಡೆ ಜೋಕ್ಲಿಗೆ ಅವಡು ನಮ್ಮ ಮಕ್ಳು ಅವಡು ಅದಕ್ಕೋಸ್ಕರ ಬಟ್ ಇನ್ನಿ ಇಂಡಿಯಾಡ್ದು ಬೇರೆ ಆಫೀಸ್ ಬತ್ತದೇರು ಆಗ್ಲೇನು ಮಿನಿ ಲೆಪ್ಪೆರ್ ಇತ್ತಂಡ ಈಗ ಖಾಲಿ ಅರಿ ಮಾತ್ರ ಪಾಡ್ದೆ ಇತ್ತೆ ಕಡೆ ಓಡು ಬಲೆ ಕಡೆಕ ಮುಲ್ಪೇನು ಬೆಚ್ಚ ನೀರ್ದೆ ತಂದೆ ಐಕೊಂದು ಸೋಯಾ ಚಂಕ್ಸ್ ಪಾಡ್ವೆ ನೆಟ್ಟು ಪ್ರೋಟೀನ್ ಬ್ರೆಡ್ ಏಪುಂಡು ಬೆಚ್ಚ ನೀರು ಪಾಡ್ದೆ ಅವು ಬೇಗ ಜಾಸ್ತಿ ಬೇಯ್ಪಾಡು ನೀರು ಒಂತೆ ಪಡ್ತಾನಾಗ ಅವು ನೀರು ಪೂರ ದೆತ್ತುಂಡು ಅದು ಕೈ ಪುಂಟೋಡು ಪಲ್ಯ ನಮ್ಮದು ಅದನ್ನು ಮಸಾಲೆ ಪೊಡಿ ಪೂರ ಬಾಡ್ದು ಬಂದ ಕಡೆ ದಾಂಡು ಮತ್ತೆ ಮಿಕ್ಸ್ ಮಾಡ್ತೀನಿ ಸೂಕು ಮಿಕ್ಸ್ ಮಾಡ್ಬೋದು ಮುಲ್ಪ ಟ್ಯಾಪ್ಡು ರೆಡ್ ಮೂಲು ಇಂಚಿ ತಿರ್ಗಂಡ ಬೆಚ್ಚ ನೀರು ಬರ್ಪುಂಡು ಒಂದು ಅಂಡ ಚೌಲ್ ನೀರು ಅವರ ಗೊತ್ತಿಜ್ಜನ ಅಂಚಿ ತಿರ್ಗದಿಪ್ಪುಂಡು ನೀರು ಬಿಟ್ಟಾಗ ಫುಲ್ಲು ಬೆಚ್ಚ ಕೌಂಡ ಕೈ ಫುಲ್ಲು ಬೆಚ್ಚ ಅದು
ನೆಂದು ತೊಲೆಂದು ಮೆಷಿನ್ ಪಾತ್ರೆ ತೆಕ್ಕೊಂಡ ಮೆಷಿನ್ ಡಿಶ್ ವಾಷರ್ ಅದು ಮುಲ್ಪ ನಮ್ಮ ಪಾತ್ರೆ ದೇವಲಿ ಮೂಲು ಒಂದು ಸ್ಪೂನ್ ಪುರ ಚಮಚ ಪುರ ಮೂಲು ಪ್ಲೇಟ್ ಪುರ ದಿಯರ ಮೂಲು ಟ್ಯಾಬ್ಲೆಟ್ ಇದ್ದಲ್ಲಿ ಕನಿಪುಂಡು ಇಜ್ಜನ ಪೌಡರ್ ಇಪ್ಪುಂಡು ಇನ್ನು ಪಾಡ್ದು ದೆಕ್ಕೆರ ಬಡುಡು ದೇನು ರಾತ್ರಿ ಬಡ್ಬೆ ಬಟ್ ಒಂಜಿ ಮಸ್ತ್ ಮಲ್ಲ ಮಲ್ಲ ಪಾತ್ರೆನ ಕೈಟ್ ದೆಕ್ಕು ನಂಚೆ ಮುಲ್ಪ ಏನು ಬೆಚ್ಚ ನೀರು ತಿತ್ತಂದು ಒಂತೆ ಕೊದಿಯೋಡು ಕೊದಿದು ಕೈ ನೆತ್ತ ಮಿತ್ತು ಬಂದ ದಿಪ್ಪೆ ಅವಾಗ ಬಂದ ಸೋಕು ಬರ್ಪುಂಡು ಮುಲ್ಪ ಬಂದನೆ ಬರ್ಪುಜಿ ಅದಕ್ಕೋಸ್ಕರ ದೋಚು ಸಂಗ್ ಇತ್ತ ನೀರು ದೆಪ್ಪುಡು ಎಂಚ ಪುಂಟೋಡು ಪೊರ್ಲು ನೀರು ಇಪ್ಪುಂಡು ಎಣ್ಣೆಣ್ಣೆ ಇಲ್ಲಿ ಮೂರು ಒಂಜಿ ಪೀಸ್ 2 ಪೀಸ್ ಇಂಚ ಅನ್ಪದ ಅಂಡ್ ಮಸ್ತ್ ಮನಮಲ್ಲ ಇಪ್ಪುನದ ಈ ಮುಂಚಿ ದೊಣ್ಣೆ ಮೆಣಸು ಪಂಪೆರದೆ ಮೂಜಿ ಕಲರ್ಡ್ ತಿಕ್ಕೊಂಡು ಬೊಡನ ಒಂಜೇ ಕಲರ್ಡ್ ಪಚ್ಚೆ ಕಲರ್ದಲ್ಲಿ ಇಕ್ಕೊಂಡು ಇಂಚಿನ ನೆಲ್ನಯನ ಇಕ್ ಪಾಡ್ಬೆ ಇದ ನೀರುಳ್ಳಿ ಪಾಡ್ದೆ ಇದಕ್ಕೆ ಚೂರು ಮಸಾಲೆ ಪುರ ಪಾಡ್ದೆ ಫ್ರೈ ಮಾಡ್ಕೊಂಡು ಬೈಸ್ಬೇಕು ನೀರು ಮೈಕೊಂಡು ಜಾಸ್ತಿ ಮಸಾಲೆ ಪಾಡಿರೋದು ಚೂರು ಉಪ್ಪು ಪುರ ಪಾಡ್ದೆ ಕಂದು ಪುರ ಪಾಡ್ದೆ ಚೂರು ಪೊರ್ತು ಬೇಯರ್ ಬಿಡೋಡು ಪಲ್ಯ ರೆಡಿ ಆಂಡ್ ನೆಕ್ಕೆ ಅಂತಾಲ ಕಡೆದ ಪುರ ದಾಲ ಪಾಡುಜಿ ಮಸಾಲೆ ಪೊಡಿ ಮಂತನ ಇಲ್ಲಲೆ ಮುಂಚಿತ ಪೊಡಿ ಜೀರಿಗೆ ಕೊತ್ತಂಬರಿ ಅಂಚ ಪುರ ಪಾಡ್ದು ಮಸಾಲೆ ಅನ್ಪಣೆ ಬೊಕ ಅವು ಒಂದು ಸೋಯಾ ಚಂಕ್ಸ್ ಜಾಸ್ತಿ ಬೈಪಾಡು ಇಜ್ಜಿ ನಾವು ಬೆಚ್ಚ ನೀಡು ಪಾಡ್ದಿಪ್ಪೋದ ಬೊಕ ಇಂದು ಅತ್ತೆ ಕ್ಯಾಪ್ಸಿಕಮ್ಲ ಅವು ಜಾಸ್ತಿ ಬೇಯೋಡು ಇಜ್ಜಿ ಒಂತೆ ಬೇಂಡೆಯ ಉಂಡು ರೆಡಿ ಅಡಿಕೆ ಪ್ರಾಂಡ್ ಆ್ಯಕ್ಚುಲಿ ಮೂಲಿತ್ತೆ ದೊಂಬು ತುಲೆ ಪಿದೈ ಫುಲ್ ದೊಂಬು ತೋಜುಜಿ ಅಂಡ್ ಪಿದೈ ಮಸ್ತ್ ಚಳಿ ಉಂಡು ಟೆಂಪರೇಚರ್ ಮಸ್ತ್ ಕಮ್ಮಿ -ಪುರ ಬತ್ತುಂಡು ಬಟ್ ತುಯರ ಬೆಚ್ಚ ದೊಂಬುಂಡು
ದೊಂಬುಡ್ಲ ಮಸ್ತ್ ಚಲಿ ಅವು ನಾಟುಜಿ ದೊಂಬು ಇತ್ತೆ ಯಾನ ಈ ಕಂಡಿ ತೋಜಿಪವೆ ಫುಲ್ ದೀವೊಡೊಂದಿಜ್ಜಿ ಇದೇ ಪಂಡ ನೆಟ್ ಕಂಡಿಗೆ ಸರಲ್ ಇಂಚ ಪುರ ಇಪ್ಪುಂಡತೆ ಕರ್ಬೋದ ಅಂಚ ಪುರ ಮೂಲಿಪ್ಪುಜಿ ಇಂಚ ಫುಲ್ ಓಪನ್ ಇಪ್ಪುಂಡು ಆ್ಯಕ್ಚುಲಿ ದೊಂಬು ಪುರ ಚೂರು ಬನ್ನಾಗ ನಮ್ಮ ಓಪನ್ ದೀವೊಂಡು ಈ ಜನ ಮುಲ್ಪ ಪುರ ಈ ಪಾಚಿದಲ್ಲಿ ಕನೆ ಪುರ ಬೂಸ್ಟ್ ತಲೆ ಕನೆ ಪುರ ಬರ್ಪುಂಡತೆ ಐಕ್ ನಾನು ಓಪನ್ ಅನ್ಪೆ ಎಂದು ಉಂಡದ ಈ ಕಾಯಿ ನೆನ್ನ ಇಂಚ ಮಂತಂಡ ಇಂಚ ಫುಲ್ ದೆಪ್ಪಿರಾಪುಂಡು ವಿಂಡು ಕಂಡಿನ ದೆಪ್ಪಿರಾಪುಂಡು ಒಂದು ಇಂಚ ಒತ್ತದು ಇಂಚ ಮಂತದು ಇಂಚ ಮನ್ಪುಂಡು ಅಪ್ಪಗ ಚೂರು ಓಪನ್ ಆಪುಂಡು ಕಂಡಿ ಮಿತ್ತುಲೆ ಓಪನ್ ಗಾಳಿ ಬಂತೆ ಬರ್ಪುಂಡು ಚೂರು ಪಿದೈದ ಗಾಳಿ ಬರಡು ಅಂಚ ಫುಲ್ಲು ಇಲ್ಲಿ ನನ್ನ ಬೆಡ್ರೂಮ್ದ ದೀವೊಡು ಅಂಚನೆ ಒಂಜಿ ವಿಂಡೋ ದಿನಂಡು ಇಂಚ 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 ಫುಲ್ ಕ್ಲೋಸ್ ಒಂದು ಓಪನ್ ಮಿತ್ತು ಓಪನ್ ಇಪ್ಪುಂಡು ಇಂಚ ಇತ್ತೆ ತುಲೆ ಪಿರ ಪುರ ಫುಲ್ ಮರ ಎಂಚ ಆತುಂತುಲೆ ಪೂರ ಚಿಗುರ್ದುಂಡಿತ್ತೆ ಮೊರನಿ ಪೂರ ಚಳಿ ಇಟ್ಟ ಟೈಮ್ ಓಡಿತ್ತೇನೆ ಫುಲ್ ಬೋಲು ಸೈತದ ಮರ ಸೈತನ ಮೇಕನ ಇತ್ತಂಡು ಇಂದು ಎಂಕ್ಲೆನ ಓಪನ್ ಕಾರ್ ಪಾರ್ಕ್ ಪಂಡ ಎಂಕ್ಲೆನ ಈ ಎಲ್ಲಿಯ ಕಾರ್ ಉಂಡತೆ ಐತ ನೆಕ್ಸ್ಟ್ ಎಂಕ್ಲೆನ ಕಾರ್ ಪಾರ್ಕಿಂಗ್ ಬೊಕ ಒಂಜೊಂಜಕ್ಲೆ ನಿಂಚಂದೆ ಕ್ಲೋಸ್ ಇಪ್ಪುಂಡು ಅಂಚಿತ್ತನೆ ಎಡ್ಡೆದಾಯ ಪಂಡ ಈ ಚಲಿತ ಟೈಮ್ಡು ಐಸ್ ಪೂರ ಬೂರುಂಡು ಅಪ್ಪಗ ಕ್ಲೀನ್ ಮನ್ಪಿರಾಗ್ಲಿ ದಾಲಿಪ್ಪುಜಿ ಸೀದಾ ಲಕ್ಕೊಂದು ಪೋಲಿ ಎಂಕ್ಲೆ ಪೂರ ಅಂಚತ್ತು ಫುಲ್ ಐಸನ್ನು ಕ್ಲೀನ್ ಮನ್ಪಿರನೇ ಕಷ್ಟವು ಮತ್ತೆ ತೋಜಿಪವೆ ತುಲೆ ಫುಲ್ ಚಳಿ ಉಂಡು ಐತೆ ತುಲೆ ಪೂ ದಾಲಿಜ್ಜಿ ಒಂಜೊಂಜೆಲ್ಲ ಪೂ ಉಂಡು ಅವು ಪೂರ ಐತೆ ಸೈಪುಂಡು ಜನವರಿ ಗನ ಸೈಪುಂಡು ಒಂಜೇ ತಿಂಗೊಲಿಪ್ಪುನು ಪೂರ ಒಂಜೊಂಜಿ ಪೂ ಆತುಂಡು ತುಲೆ ಮರಟ್ಟು ಪೂರ ಪೂ ಆತುಂಡು ಅಲ್ಪ ತುಯ್ಯರಾಪುಜಿ ಚಳಿ ಉಂಡು ದೊಂಬು ಮಾತ್ರ ಮಸ್ತ್ ಮುಲ್ಪ ಅವು ಯಾನೊಂಜೊಂಜಿ ಪೂ ತೋಜಿಪೋಯ್ತ ಅವು ಪೂರ ಇತ್ತೆ ಸೈಪುಂಡು ನಾನು ಮರಟ್ಟು ಪೂರ ಇತ್ತನತ್ತು ಅವು ನಾನು ಕಾಯಿ ಪೂರ ಆಪುಂಡು ಇಂದು ಪೂರ ಸೈಪುಂಡು ಒಂಜೇ ತಿಂಗೊಲು ಈ ವಸಂತ ಕಾಲದ ಟೈಮ್ಡು ಮಾತ್ರ ಅವು ಪೂ ಆಪುಂಡು ನಾನು ಸೈಪುಂಡು ನನ್ನ ಗುಲಾಬಿ ಪೂರ ಮಸ್ತ್ ಗೊಂಚಲು ಇಪ್ಪುಂಡು ಮುಲ್ಪ ಅದೇ ಪಂಡ ಚಲಿತ ಊರುಡತೆ ಗುಲಾಬಿ ಪೂರ ಈ ಮಡಿಕೇರಿ ಬೊಕ ಸಕಲೇಶ್ಪುರ ಅಂಚಿ ಪೂರ ಚಳಿ ಜಾಸ್ತಿ ಆಯ್ತು ಅಲ್ಲಿ ಪೂರ ಸೈತ ಪೂರ ಅಂಚನೆ ಮುಳ್ಳ ಸೂಪರ್ ಇಪ್ಪುಂಡು ಒಂಜೊಂಜಿ ಅಗ್ಲಿಲ್ಲಲ್ಲಿ ಏತ್ ಗಾರ್ಡನ್ ಮನ್ಪುವೆರ್